ಸುಳ್ಯ ತಾಲೂಕಿನ ಗೋನಡ್ಕದ ದೊಡ್ಡಡ್ಕ ಎಂಬಲ್ಲಿ 40ನೇ ವರ್ಷದ ಕೊರಗಜ್ಜನ ನೇಮೋತ್ಸವ ನಡೆದಿದ್ದು ಈ ವೇಳೆ ಪವಾಡವೊಂದು ನಡೆದಿದೆ. ಸುಳ್ಯದ ಗೋನಡ್ಕದ ಮಾರ್ಚ್ 21ರಂದು ಎಂದಿನಂತೆ ಕಾಲಾವಧಿ ಜಾತ್ರೋತ್ಸವ ನಡೆದಿತ್ತು. ಆದರೆ ಈ ಬಾರಿ 12 ಕೊರಗಜ್ಜ ದೈವದ ನೇಮ ನಡೆಸಲು ಆಡಳಿತ ಸಮಿತಿ ನಿರ್ಧಾರ ಮಾಡಿತ್ತು. ಅದರಂತೆ 11 ಹರಕೆ ಮತ್ತು 1 ಮಾಮೂಲಿ ಕೋಲ ನಡೆಸಲು ಎಲ್ಲಾ ಸಿದ್ಧತೆ ಮಾಡಿಸಿದ್ದಾರೆ. ಅದರಂತೆ ಎಲ್ಲವೂ 12 ದೈವದ ಕೋಲದ ಸಿದ್ಧತೆ ಆಗಿತ್ತು. ಆದರೆ ನೇಮ ನಡೆಯುತ್ತಿದ್ದ ಸಂದರ್ಭದಲ್ಲಿ ಅಲ್ಲಿದ್ದ ಹಲವು ಮಂದಿಗೆ 13 ದೈವಗಳು ಗೋಚರವಾಗತೊಡಗಿತ್ತು. ಆದರೆ ಆಡಳಿತ ಮಂಡಳಿಯವರಿಗೆ ಇದರ ಅರಿವಾಗಿರಲಿಲ್ಲ. ಅಲ್ಲಿದ್ದವರು ತಮ್ಮ ಮೊಬೈಲ್ ಫೋನ್ಗಳಲ್ಲಿ ವಿಡಿಯೋ ಮಾಡಿದ್ದು, ಬಳಿಕ ವಿಡಿಯೋವನ್ನು ನೋಡಿದಾಗಲೂ 13 ದೈವಗಳು ಕಾಣಿಸಿವೆ. ದೈವ ನರ್ತನಕ್ಕೆ ಬಂದವರು ಒಟ್ಟು 15 ಮಂದಿ. ಅದರಲ್ಲಿ ಒಬ್ಬರು ಅದೇ ದಿವಸ ಉಳಿದವರನ್ನ ಬಿಟ್ಟು ಅಲ್ಲಿಂದ ತೆರಳಿದ್ದಾರೆ. ಇನ್ನು 12 ಮಂದಿ ದೈವದ ನರ್ತನ ಮಾಡೋರು, 2 ಇತರರು. ಆದರೆ ದೈವ ನರ್ತನದ ವೇಳೆ 13 ಹೇಗಾಯಿತು ಅನ್ನೋದು ಸ್ಥಳೀಯರ ಕುತೂಹಲ. ಇದೀಗ ಪ್ರಶ್ನೆ ಚಿಂತನೆಯಲ್ಲಿ ಇದು ಕೊರಗಜ್ಜ ದೈವದ ಪವಾಡ ಎಂದು ಜ್ಯೋತಿಷ್ಯರು ತಿಳಿಸಿದ್ದಾರೆ ಎಂತಾರೆ ಆಡಳಿತ ಮಂಡಳಿಯವರು. ವರ್ಷಂ ಪ್ರತಿ ಬರ್ತದೆ ಪರಕೆದಾಯ್ತನ ಕೊರತು ಪೋಣ್ತೆ ಈ ವರ್ಷ ಚಂದ್ರಣ್ಣ ಈ ಕಮಿಟಿಡ್ ಸೇರ್ಪಣ ನಿನ್ನ ಪುದರ ಪಾಡ್ಪೆ ಅನ್ನಾಗ ಆವು ಅಂಡ್ತೆ ನೆಡ್ಡೆ ಮನಸ್ಸು ಹೊತ್ತೊಂಡೆ ಅಂಚನೆ ಈ ಸರ್ತಿ ಯಾರ ರಡ್ಡು ಮೂಜಿ ತಿಂಗಳು ದುಂಬೆ ಬಂತಿರಂಡು ಜಗನ್ನ ಈ ಸರ್ತಿ ಅಂಜಿ 12 ಕೊರಗಜ್ಜನ ಅಲ್ಪ ಏಕಾಗ ಕಾಲಟ್ ಲಕ್ಕತ್ ನಲ್ಲಿ ಪೋಡು ಅಂಚ ದುಂಬೆ ಮೂಜಿಂಗಳು ದುಂಬೆ ಪಂಡೊಂತೀರಿ ಅಂಚ ಮುರಾಣಿಗೆ ಅನ್ನಾಗ ಅವು ಒಂಜಿನ ದುಂಬೆ ಒಂಜಿ ಕೊರಗಜ್ಜಿ ಕಡಿಮೆ ಅಂಟ್ಲ ಅವು ಎಂಕ್ಲ ಕಮಿಟಿ ತಗ್ಲ ಕಾಸು ಪಾಡ್ದನ್ಲ 12 ಕೊರಗಜ್ಜನ ಮನ್ಪೊಡೆ ಒಂಜಿ ಹಟ್ಟ ಇತ್ತೀರಿ ಈತನಂಚೆ ಇತ್ತೀರಿ ಒಂಜಿ ಕೊರಗಜ್ಜನ ರೂಪಂತ ಓಡುವಂಡದ್ದು ಅಂಚೆ ಮುರಾಣಿ ದನ್ನ ಮುಲ್ಪ 12 ಕೊರಗಜ್ಜೆ ಇಪ್ಪನಾಡಿಗೆ 13 ಕೊರಗಜ್ಜೆ ಮಾತ್ರ ಲೆಕ್ಕ ದಿಕ್ಕದನಿಗೆ ಅಂಡ್ಲ ಏರೆಲ್ಲ ಆರೆಟ ಬತ್ತು ಪನಿಯರ ಸಮಯ ಸಂದರ್ಭ ದಿಕ್ಕದಿಜ್ಜಿ ಮಾಂತೇರ್ಲ ಅಕ್ಲಕ್ಲೆಂದು ಇಟ್ಟಿರ್ತೀರಿ ಆರೆಟ ಏರ್ಲ ಬತ್ತು ಪಂಡಿಜೇರಿ 13 ಕೊರಗಜ್ಜೆ ಉಂಟು ಅಣತು ಅವು ಎಂಕ್ಲೆ ಮಂತನಿ ಅನಗ ವೀಡಿಯೋ ಮಾಡ್ತಾನಕ್ಲೆ ಆರೆನ್ನ ಲೆತ್ತ ಪಂಡೇರಿಗೆ ನಿಕ್ಲಾಂದಿಟ್ಟು ಕೊಡೆ 13 ಕೊರಗಜ್ಜೆ ಎತ್ತಿನ ಅಂಚ ಮುಳೆ ಪೂರ ಪ್ರಚಾರ ಆದಿತ್ತಂದು 12 ಕೊರಗಜ್ಜೆ ಎತ್ತ ಅಲ್ಪ 13 ಕೊರಗಜ್ಜೆ ಎತ್ತ ಅದಾಯ್ತಲ್ಲ ಅವಡ ಕೊರಗಜ್ಜೆ ಮಾಯಟ್ಟ ಬತ್ತದು ಮುಲ್ಪ ಎಂಕ್ಲೆ ಪೂರ ಈ ಊರು ತಗಲೆ ಒಂಜಿ ಆಶೀರ್ವಾದ ಕೊರಿಯರೋಂಡತ್ತು ಎಂಕ್ಲ ನಂಬುನ ಬಾತೇನ ಕೈ ಮುಗಿತು ಅಂತ ಎಂಕ್ಲ ನಮ್ಮ ಕೊರಗಜ್ಜನ ಒಂಜಿ ನೇಮ ಉಡುನು ಬಂಡತ್ತು ಸುಮಾರು ದಿನ ಉಡ್ತ ಎಂಕ್ಲ ಒಂಜಿ 4 ತಿಂಗಳು ತುಂಬ ಬಂಗವತ್ತೊಂದು ಪ್ರತಿ ಒಂಜಿ ಸೇರ್ಲ ಆ ಬಂಗ ಬತ್ತನಲ್ಲಿ ಕೊಡು ಮುರಣಿ 12 ಕೊರಗಜ್ಜೆ ಉಡುನ ಎಂಕ್ಲ ಒಂಜಿ ತೀರ್ಮಾನ ಮಾಡ್ತಿತ್ತು ಅಂತೆಯೇ ಮಾಂತದಿಕ್ಕೆ ಕೂತಕ್ಕೆ 12 ತವೆ ಎಂಕ್ಲ ಸಾಮಾನು ಪೂರ ಕೊಣತದ ಅವು ಕೊಣತದ್ದು ಪೂರ್ತಿ ಮುಳುತುಣಾಗ ಏನು ಕೌಂಟ್ರ್ ಹೊಡ್ದು ಅಲ್ಲೇ ಬರೆ ಒಂತಿಪ್ಪನಾಗ ಕೊರಗಜ್ಜೆ ಬರ್ತದೆ ಎದುರು ಒಂಥದ್ದು ಒಂಜಿ ಸುತ್ತು ಬಂದಾಗ ಎಂಕಳಿಗೆ 13 ತೋಜೊಂದು ಏನು ಕೌಂಟ್ರ್ ಇತ್ತಿನ ಅರ್ಟಲ್ಲಿ ಎತ್ತದ ಬಂಡೆ ಇಂಚೆ ಆವಂತುಂಡು 13 ಕೊರಗಜ್ಜೆ ತೋಜೊಂದುಗಳು ಅಪ್ಪಗ ತೋಜೊಂದು ನನಗೆ 6 ಒಂಜಿ ಐನ ಲೆಕ್ಕ ಮಾಡ್ಬಂತೆ 6 ಸೀದ ಹೋಯ್ರು ಅಂಚಿಗೆ ಅವು ಪಂಟೆ ಎಂಕ್ಲೆಗೆ ಒಂಜಿ ಪಂಪುಣಂಚಿನ ಒಂಜಿ ಇಂದು ಅಲ್ಲ ಕೇನುಡು ಬಂಡದ ಬತ್ತನಗಳೆಲ್ಲ ಕೂಡ ಅಲ್ಲಿ ಕೇಳಂಚಿನ ಅಂದಿಚ್ಚಿ ಎಂಕ್ಲ ಮುಕ್ತೇಶ್ವರನ ಲೆಪ್ಪನಗಳ ಕೌಂಟ್ರ್ ತಡೆ ಬತ್ತಿಜೇರಾರು 6ನ ಬೆತ್ತೆ ಐತೇರು ಎಂಚಲ್ಲಿ ಎತ್ತಿನ ಇನ್ನೊಂದು ಕೇನುಡು ಅನ್ಪುಣಂಚಿನಂದು ಏರೆಗ್ಲ ಬತ್ತಿದ್ದು ತುಯಿನಗ್ಲು ಕೇನೋಡೊಂದು ಬಂಡದ್ದು ಫೋನ್ ಅನ್ಪಡು ಅನ್ಪುಣ ವಿಷಯ ಇತ್ತಿಲ್ಲ ಆಗಲೇ ಫೋನ್ ಹೊಲ್ಟೆ ಎಲ್ಲ ಹತ್ತಿದ್ದು ಅಂಚಿನ ಒಂಜಿ ಘಟನೆಗಳು ನಡ್ತಂಡು 3-10-40 ವರ್ಷ ಹುಟ್ಟು ಇದೆ ಅವಸ ನಾವೊಂದು ನಾನೊಂದು ಜೀರ್ಣೋದ್ಧಾರ ಉಳಿದಿಲ್ಲ ಅವಡುಗಳು ಅಂಚನೆ ನಾನು ದುಂಬುಗು ಈಡೆ ಬರ್ಪಣ ಭಕ್ತರಿಗಳ ಮಾಂತರಿಗಳ ಸುಖ ಶಾಂತಿ ಸಮೃದ್ಧಿನ ಕೊರತು ಈ ಕೊರಗಜ್ಜೆ ಆಯುಷ ಆರೋಗ್ಯ ಬಗ್ಗೆ ಕೊರತು ಎಂಕಳ ಕಮಿಟಿ ಇತ್ತನಾಗ್ಲೇನು ಒಂಜೇ ರೀತಿಯಲ್ಲಿ ಸೇರಿಸೋದು ನಾನು ದುಂಬುಗು ಪತ್ತಪಡೆ ಜೋಕ್ಲೆ ಲೆಕ್ಕ ಬೆಳಗಾತ ಕೊರಡು ಎಂಗಳ ಮಾಂತರಿಗಳ ಕೊರಗಜ್ಜನಲ್ಲಿ ಕೊಟ್ಟು 3 ಆದಿಮುಗ ಇರುತ್ತಾರೆ ದೇವರನ್ನ ನಾಗಬ್ರಹ್ಮ ನೆಂತೊಂದು ಮಾಂತೆಲ್ಲ ಏಕಮನಸ್ಸು ಒಂಜಿ ಪ್ರಾರ್ಥನೆ ಅಂಚನೆ ಈ ವರ್ಷ ಕಮಿಟಿ ತಗ್ಲು ಒಂಜಿ 12 ಅಜ್ಜನ ನಿಲ್ಪಡ್ಕೊಂಡು ಒಂಜಿ ತೀರ್ಮಾನ ಮಂತದ್ದು ಮೂಲು ಈ ಅಜ್ಜನ ಸೇವೆಯನ್ನು ಮಾಡ್ತಾರ ಒಂದು ಅಂತಾರೆ ಅಂಚಾದಿಪ್ನಾಗ ಎನ್ನಟ್ಲ ಈ ಸೇವೆಯನ್ನು ಮಾಡ್ಬಿನಾಗ ಎನ್ನಟ್ಲ ಪಂಡೇರು ಈ ಸರ್ತಿ 12 ಅಜ್ಜೆ ಉಂಟು ನಿಗ್ಲು ಬತ್ತದು ಫುಲ್ಲು ಸಹಕಾರ ಕೊರಡು ಮಂಡೇರು ಅಂಚನೇನು ಪ್ರತಿಯೊಂದು ಇಟ್ಲ ಸಹಕಾರ ಕೊರೊಂದು ಬತ್ತೆ ಅಂಚಾದಿಪ್ನ ಮೂಲು ಎಂಕ್ಲ ಆ ಅಜ್ಜನ ಸೇವೆ ಮಾಡ್ತಂದಿಪ್ನಾಗ
ಏರ್ಲ ಎಂಕಲ್ಟ ಪಂಡಿಜರ್ ಅಂತೂ ಕೆಲವು ತಕ್ಲೆ ಪೂರ ಗೊತ್ತಿತ್ತು ನನಗೆ ಅಂಚ ಪನಿಯರ ಆತನ ಆಪುಜಿ ಇಂದೇ ಪಂಡೋದಿತ್ತೇರು ಎಂಕ್ಲೆ ಪನಿಯರ ಆವಂತಿದ್ದೆ ಅಂಡದು ಅಂಚ ತಿಮ್ಮಗ ಐದುಕ್ಕ ಐನ ಮನತ್ತಾನಿ ಏನು ಸೀದಾ ಮುಲ್ಪಾಡ್ದು ಸೇವೆ ಮಾಂತ ಏನು ಇಲ್ಲಿಗೆ పోతాను ಅಲ್ಲೂ ಪೂರ ಜೋಕ್ಲು ಪಂಡೇರು ಪದ್ರಾಡು ಕೊರಗಜ್ಜೆತ್ತು 13 ಕೊರಗಜ್ಜೆತ್ತು ನಂದು ಐದುಕ್ಕ ಮುಲ್ಪಾಡ್ತಲ್ಲ ಇಂಕ ನೆರನ ಮಗಳು ಇಂಕ ಕೋಲ್ಮ ಅಂತ ಪಂಡರು ಏತು ಅಜ್ಜೆ ಎತ್ತದು ಕೇಂದ್ರ ಅಪ್ಪ ಏನು ಮಂಡೆ ಪದ್ರಾಡು ಎಂದಿತ್ತು ನಂಡೇರು ಅದು 13 ಇತ್ತನಿಗೆ ಮೂಲು ಪೂರ ಪಂಡೊಂದಿಲ್ಲೇರು ತನ ಅಂದು ಎನ್ನ ಜೋಕುಲ್ಲ ಪಂಡೊಂದಿಲ್ಲೇರು 13 ಅದನ್ನ ಇಂಕ అయిన ఉపాస చర్చ అంతదానికి ఉపాసం ఇంకా అగ్గెలు పాడుతున్నా తడిపేది అగ్గెలు బలసారుండు అవులో పదరాడే అగ్గెలు పాడుతున్నా అంచనే ಒಂದು ಕೋರಿ ಪೂಜೆಕನವಲ್ಲ ಅಂಚನೆ ಪದ್ರಾಡೆ ಪೂಜೆಕದನ ವೀಲ್ಯ ಕೊರ್ನಾಗಲ ಅಧ್ಯಕ್ಷರು ಪಂಡೇರು ಒಂದು ಪದ್ರಾಡೆ ಕೊಡ್ತದೆ ಅಂಕಲ ಒಂದು ಅಂಚನೆ ಆ ಕಟ್ಟುನಗಲಕ್ಕೆ ಏನಾಗಲ್ಲ ಅಗ್ಲ ಪನ್ಪಣ ಅಂಚನೆ ಅಂಕಲ ಪದ್ರಾಡೆ ಜನ ಮಾತ್ರ ಕಟ್ಟತನ ಅಂಚತಿಪ್ನ ಅವು ಪೂರ ಆ ಅಜ್ಜನ ವಿಸ್ಮಯ ಅಂಚನೆ ಮೂಲು ಈ ಅಜ್ಜನ ವಿಸ್ಮಯ ಇಂಚನೆ ಪೋತು ನಾನ ದುಂಬುಕಳ ಈಡೇ ಬತ್ತದು ಏರೈನೇ ಒಂಜಿ ಬೊಟ್ಟು ಪ್ರಸಾದ ಪಾಡ್ದು ಆ ಅಜ್ಜನ ಸ್ವಾಮಿ ಪಂಡದ ನೆನಪೇರ ಆಗ್ಲೇ ಪೂರ ರಕ್ಷಣೆ ಮಂತು ಕೊರಡು ಅಂತ ಆ ಅಜ್ಜಟ ಪ್ರಾರ್ಥನೆ ಅಂಕಲ ಪದ್ರಾಡು ಬೂತ ಮಾಲ್ಪುಗನ್ನು ಆಗ್ಲೇ ಐಕ್ಲ ಸಹಕಾರ ಕೊಡಿಯೋದು ಅಂಚ ಪದ್ರಾಡು ಬೂತ ಕಮ್ಮಿ ಅಂಟ ಕಮಿಟಿ ತಗ್ಲು ಒಂಜಿ ಬೂತ ಕಮ್ಮಿ ಅಂಟ ನಾವು ಪಾಡ್ತು ಕೈಡ್ ಎಂಕ್ಲ ಬಂಡ ಅಂಚನೆ ಎಂಕ್ಲ ಮುರಣಿ ಪದ್ರಾಡು ಬೂತಗು ಬೂತ ಕಟ್ಟಿನ ನಡೆ ಪೋನಾಗ 8 ಜನ పోత ಆ 8 ಜನಲ ಸೇರ್ತು ವೀಳ್ಯ ಕೊಡ್ತಾವ ಪದ್ರಾಡು ಕೊರಗ ಜನ ಬೂತಗ್ಲ ಅಂಚ ಮೂವರು ಮುಗಿರಲ್ಲ ಕಿನ್ನಿದಾರು ಮಂತ್ರಾದಿಗಳಿಗೆ ಆತು ಬೂತಲೆಗೆ ಎಂಕ್ಲ ವೀಳ್ಯ ಕೊಡ್ತು ಬರ್ತದ ಅಂಚನೆ ಮೂಳು ಬತ್ತದು ಬೂತ ಕಟ್ಟಿನಾಗ್ಲು ವೀಳ್ಯಾಗಿ ಬತ್ತಾನಾಗ ಅಗ್ಲೆಗೆಲ್ಲ ಪಂಡಿತ್ತು ಪದ್ರಾಡು ಬೂತ ಕೊರಗಜ್ಜ ಕಟ್ಟಿರ ಒಂಜಿ ಕಾಲಾವಧಿ 11 ಪಾರ್ಕೆತ್ತ ಅಂಚಿನ 11 ಬೂತ ಗೊರ್ನಾಗ್ಲ ಪುದಾರ್ಲ ಉಂಡು ನಮ್ಮಟ ಆ ಕಾಲಾವಧಿಲ ಸೇರ್ತು ಪದ್ರಾಡು ಅಂಚನೆ ಸಮ್ಮಾನ ಕೊರಗಜ್ಜಗೆ ಬತ್ತನ ಪದ್ರಾಡು ಸಮ್ಮಾನ ಬರ್ತದೆ ಅಂಚನೆ ಎಂಕ್ಲ ಒಂದು ಪೂಜೆ ಆವಂತಿಪ್ಪುನಾಗ ಇಂಚ ಒಂದು ವಿಸ್ಮಯ ಆಂಡಿಗೆ ಮೂಡು దాని అంట 13 కొరగజ్జೆ లెక్క తెరింది అంచనే ఇంట్లో బట్టలు కొడుతున్న పదరాడు ముట్టాలు మాడుతున్న పదరాడు అంచనే కోరి గెడుతున్న పదరాడు కొరగజ్జ వీలే కొరనాల పదరాడు ఇంట్లో కుంటు కొడుతున్న పదరాడు ఆ భూత గలియ ಆ ಭೂತ ಘಟನೆಗಳು ಏ ರೀತಿ ಕೇಳೋದಂಡ ವಿಮರ್ಶನೆ ಮಾಡ್ಕೊಡ್ದಂಡ ಅದನ್ನ ನಂಬರ್ಲ ಇಂಕ್ಲ ಕೊರ್ಪ ಎತ್ತು ಭೂತ ಮಾಡ್ತಾರೆ ನೋಡಿ ಅಂಚನೆ ಇಂದು ಪೂರ ಆತನಾಗ ಎಂಕ್ಲೆಗೆ ಬೊಲ್ಪು ಒಂದು ನೇಸು ಗೊತ್ತಂడి ಮೊಬೈಲ್ 13 ಭೂತ ನಲಿತೊಂದು ಅವು ಇಂಚೆ ನಲಿಪೇರ ಹಾಕೊಂಡು ಪದ್ರಾಡು ಕೊರೋನು 13 ಇಂಕ್ಲ ವಿಮರ್ಶನೆ ಮಾಡ್ತು ಬೈಯಾಗಿ ಕಮಿಟಿ ತಗ್ಲೇನು ಪೂರ ಲೆತ್ತೋ ಮೀಟಿಂಗ್ ಮಾಡ್ತು ಅಂಚ ತಾನ ತಾರೇಟ ಬತ್ತು ಪಂಡ ಇಂಚಿನ ವಿಸ್ಮಯ ನಡ್ತಲಿಗೆ ಐಕೆ ನಿಗ್ಲು ಬೋಡಿ ಪಡಿಸಿ ಅಂಚಿನ ಪೂರ ಸುಮಾರು ಸಲ ಮೂಳು ಆತಂಡು ಇಂದು ದಾನ ಕೊರಗ ಜನ ಬತ್ತನ ಒಂದು 6 ಎಂಕ್ಲೆ